ದಿಂಜಿದನೆ ಬೋ ಮುಂಗ್ ತಕ್ಕೊನೆ ತುಲೆ ಎತ್ತು ಮಳ ಚೋಲಿ ಕುಳೊಂದು ಪಕ್ಕ ಆಡಿಂದು ಕೊಂಡ್ಲಿ. Guys, welcome back to my YouTube channel. ತುಕ ಇಂಚೆಲ್ಲಾರು ತುಲೆ ದೊಡ್ಡ ಕಲ್ಕೊಣೆ ಕೆಂಡತೆ ತಾಯ ಪಂಡ ಎಂಗುಲ ಗುವೆಲಿಗ್ ಪೆರ್ಗುಡೆ ಬೂರ್ತುಂಡು. ಅಚ್ಚ ಬಲ್ಲೆ ಪೆರ್ಗುಡೆ ದೆಪ್ಪಗ ತೋಜ್ಪ ಉಂತೆ ಬಲ್ಲೆ ಎಲ್ಲ ಉಂಡು. ಗುವೆಲ್ ತಲೆ ದಾಳ ತೋಜಿ ಫುಲ್ ಬಲ್ಲೆ ಬರು ಚಿಂಚಿದ್ ಬೋತುಂಡು ತುಲೆ. ಪೆರ್ಗುಡೆ. ಆ ಸೈಡ್. ಅಡೆ ಎತ್ತುಡಮ್ಮ. ಅಂದೆ ತುಲೆ ರೆಡಿ ಮಂತಂದು, ಅಕ್ಕ ರೆಡಿ ಮಂತಂದಲ್ಲ ಬಕೆಟ್ ಪೂರ. ಪೆರ್ಗುಡೆ ದೆಪ್ಪರೆ ಮುಲ್ ಪಕ್ಕ ರೆಡಿ ಮಂಡ ಸಣ್ಣ ಬೋದು ಮಿತ್ತುಕೊಳ್ಳೊಂದಲ್ಲ ಮಂಗೆರ್ ಲೆಕ್ಕ. ಪೆರ್ಗುಡೆ ತೋಜಿಲ್ಲ ಸಣ್ಣ ಓಡು. ಈ ಸೈಡ್ ತೋಜಿ ನಿಕ್ಲೆಗ್ ಒಲ್ಪ ಉಂಡು. ಆಮೇಲೆ ಅಂಡ ನಮಕ್ ನಮ್ಮ ನೀರು ಪರ್ಪುಜ ಇತ್ತ ಅಂಚ ಅದು ಎಡ್ಡೆ ಉಂಡು. ಅಂಡಲ ಅವು ನಾದುಂಡು ಚಂಡ ಒಂತೆ ದಿನ ಆನಗ ತೂಯಿನಿ ಆನ ಕಡೆ ತೂನಾಗ ಅಲ್ಪ ತೂಪ್ ದಾದ ಬೂಡ್ತೀನಿ ತೂನಾಗ ಪೆರ್ಗುಡೆ ಅಂಚತ್ತೆ ಪೆರ ಟ್ರೈ ಮಂತೊಂದುಲ್ಲ. ತುಲೆ ನಿಕ್ಲೇನು ತೋಜ್ಪ ಮುಲ್ಪ ತೋಜುಂಡು ಮಲ್ಲ ಪೆರ್ಗುಡೆ ಗುಡೆ ತೋಜುಂಡು. ಒಂಜಿ ಕೋಳದ ಸರ್ತಾನೆ ಉಂಡು ಪೆರ್ಗುಡೆ. ಈ ಸೈಡ್ ತೋಜ ಬೆಲ್ಪ ತುಲೆಗೆ ಎದ ಮಣ್ಣು ತೋಜುನ ಲೈಟೆಡ್ ಅಲ್ಪ ಅವೇ ಪೆರ್ಗುಡೆ. ಅಜ್ಜಿ ಆಂಡತೆ ತಂದುಲೆ ತುಕ ದೆಪ್ಪುಗ ಟ್ರೈ ಮನ್ಪುಗ. ಪೆರ್ಗುಡೆನ ಒಂಜಿ ಪೆರ್ಗುಡೆಗೆ ಅಲ್ಪನೆ ತಿಕ್ಕುದೇನೆ ಸೆಯ್ಯರೆ ಶೀ ನೀಯರೆ ತಗೋ ಇಲ್ಲ ಬಲ್ಲ. ಬೂರ್ ನಂದಾಂಡ. ಮುಲ್ಪ ಬಾ ಇಡೀ ಪಂಚ. ತಾಗುನ ಬಿಡ್ಚಿ ಯಾವ ಹೌದಾ ತೋಜಿ. ಬಾರಿ ಬಂಗ ದಾಯ ಪಂಡ ಅವು ತೋಜ್ಜಿಜಿ ದಾಯ ಪಂಡ ಫುಲ್ ಪಂತಿ ಜಿಂಜಿತಿಂಡು. ಪಂಡ ನೀರು ಪರ್ಪುಜದ ಒಯ್ಪುಜ ನಮ್ಮ ಇಟ್ಟು ಬೊಕ ಯೂಸ್ಲ ಮನ್ಪುಜ ಇಕ್ಕಲ್ಲ. ನಮಕ್ ಪೂರ ಪೈಪ್ ಇಂಚ ಕಾರ್ಪೊರೇಷನ್ ನೀರೇ ಬರ್ಪುಂಡು. ಅಂಚಾದ್ ಅವು ಒಂಜಿ ಎಡ್ಡೆ ನಂಡಿಜ ನೀರು ಪರ್ರೆ ಬಲ್ಲಿತ್ತು. ಆಂಡಲ ವಾಸನೆ ಬರ್ಪುಂಡು ಮಸ್ತ್ ದಿನ ಕೈಕ್. ಬಕೆಟ್ ಮುರ್ಕು. ಏ ಬಕೆಟೆ ಮುರ್ಕೊಂಡಿಗೆ ಈ ಸಣ್ಣ ಪನ್ಪುಣ ಸಮಯ ಚಾಲೆ ಅಂತಲೇ. ಬಗೆ ನೀರು ಜಿಂಜಿದೆ. ಇದು ಬಕೆಟ್ ನೀರು ಜಿಂಜಿಂಡು she ಒಂತೆ ಜಿಂಜಿದನೆ. ಅಬೋ ಚಂಚಿಗೆ. ನೀರು ಜಿಂಜಿದನೆ ತುಲೆ ಸಣ್ಣ ಪನ್ಪುಣ ಸಮಯ ಕುಳೊಂದು ಪಕ್ಕ ಆಡಿಂದು. ಬರ್ಪೂಜೆ ಅಜ್ಜಿ ಅಜ್ಜಿ ಪತ್ತು ಸಣ್ಣ ಬಳ್ಳಲ್ ಪರ್ದಿ ಸಣ್ಣ ಬೆಲ್ಲ. ಮೆಲ್ಲ ಸಣ್ಣ. ಆಯ್ತು ಅವಳು ಪಾಡು ಇಲ್ಲ ఎక్కువ ಪರ್ದು ಆಯ್ತಾ ಮಂಡೆ. ಹಾ ಕೊಡು ಕೊಡು ಬಳ್ಳಿ ಕೊಡು ಗುಡು ಬಳ್ಳಿ. ಉಂಡು ಈ ಸಣ್ಣ ಹಿಡ್ದು ಆಯ್ಚಿ ಆಣೆಕಡ್ ಖಾಲಿ ಪಕ್ಕಿ ಅಲ್ಪ ಗೂಡು ಕಟ್ಟರೆ ಪೋಂತಾರೆ. ಅಂಜಾನ ಗುವೆಲ್ ಎಕ್ಕಲ್ನಾಗ ಗುವೆಲ್ ನೀಂದೊಂದುಂಡು. ಅಂಚ ಅದು ಏತು ಮಲ್ಲ ಅರಕ್ ಅವೇ ಈ ಸೈಡ್ ಮಂಪ ವಂಚಿ ಪೋಂಡು ಆಪುಜಿ. ಬಗ್ಗಲೆ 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 ಎದುರು ಎದುರು ಬೋಲೆ ಎದುರು ಬೋಲೆ ದೊಡ್ಡ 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 ಎದುರು ಎದುರು ಬಗ್ಗಲೆ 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 ಶೀ ಚೂರ್ ಪಿರವಲೆ ಚೂರ್ ಪಿರವಲೆ ಬಲೆ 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 ಆ ಬಗ್ಗಲೆ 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 ಚೂರ್ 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 ಪಿರ ಚೂರ್ ಪಿರ. ಆ ಇತ್ತ ಓಕೆ ಓಕೆ ಬಗ್ಗಲೆ ಬಗ್ಗಲೆ. ಹಾ ಇತ್ತ ಕರೆಕ್ಟ್ ಉಂಡು ನಿಕ ಉಂತುದನ. ಅದು ರಾಣಿ ನೆಂಚಿನ ಏ ನಿಕ್ಲ ಪಿರ ಪಿರ ಮಂತಾರವೇನೆ. ಎದುರು ಐಪಲೆ ಚೂರು ಎದುರು ಬಲೆ ಎದುರು ಪೋ ಕೋಳ ಎದುರು ನೊಕ್ಲೆ. ಹಾ ಚೂರು ಚೂರು ಎದುರು ಎದುರು ಎದುರು. ಹಾ ಕರೆಕ್ಟ್ ಕರೆಕ್ಟ್ ಬಗ್ಗಲೆ ಬಗ್ಗಲೆ ತಿರ್ತು ತಿರ್ತು ತಿರ್ತು. ನಿಕಲ್ ಕಲ್ಲು ಪಾಡ ಹೊಡಿತೀರ ಬಕೆಟಿಗೆ ದೊಡ್ಡ ತುಲಿ ಚಿನ್ನು ಕೋಲ್ ಬತ್ತಂದ್ರೆ ತುಲಿ ನಿಕಲ ತೋಜುನಕ್ಕೆ ಗೊತ್ತಿದೆ ಎಂಕಲ ಮುಲ್ಪ. ಹಾ ಕರೆಕ್ಟ್. ಹಾ ಬಗ್ಗಲೆಯ ಬಗ್ಗಲೆ ಬಗ್ಗಲೆಯ ಅವಳುಂಡು ಕರೆಕ್ಟ್ ಉಂಡು ಬಕೆಟ್ಲ ಪೆರ್ಗುಡೆಲ್ಲ. ಓಳು ಸಣ್ಣ ಪೆರ್ಗುಡೆ ಬರೋದುಂಡು ಪೆರ್ಗುಡೆ ಬರೋದುಂಡಿಗೆ ಕಾರಿ ಮೇಕ ಬರೋದುಂಡಿಗೆ. ಹಾ ಸರಿ ಸರಿ ಸರಿ. ಹಾ ಕರೆಕ್ಟ್ ಕರೆಕ್ಟ್. ಏ ಮುರ್ಕಲೆ ಮುರ್ಕಲೆ ಬತ್ತನ ಪೆರ್ ಶೀ ನಿಕ್ಲೆ ಇಜ್ಜಿ ನಿಕ್ಲ ಪೆರ್ಗುಡೆ ಒಟ್ಟಿಗೆ ಬಕೆಟ್ ನೂಕೊಂದುಲ್ಲ ಬಾ ಪೆರ್ಗುಡೆ ಬಕೆಟ್ ಬತ್ತುಂಡು ಅಮ್ಮಂತಲ್ಲಿ ದೊಡ್ಡ ಐಪ್ಲೆ ಪೆರ್ಗುಡೆ ಬತ್ತುಂಡು ಬತ್ತುಡು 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 ಶೀ ಪೆರ್ಗುಡೆ ನೋಡು ತೂಕ ಪೆರ್ಗುಡೆದೊಂಜಿ ಸೊಡ್ಡೆ ಬೋ ಒಂದೇ. ಆತ ಬಂಗ ತೊಂಜಿ ಪರ್ಗುಡೆ ಬರ್ತದೆ ಬಂಡೆ ತೂ ಎತ್ತು ಮಳ ಚೋಳಿ ಪುರಿ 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 ಆತುಂಡು. ಶೀ ಪುರಿ ಆತುಂಡು. ಒಂದು ಸಣ್ಣ ಪೆರ್ಗುಡದಮ್ಮ ತುಲ ಅಂತಿಂತ ಪೆರ್ಗುಡೆ ಒಂಜಿ ಬತ್ತಂಡು. ಚೋಳಿ ರಟ್ಟದುಂಡು. ತೇಯು. ಐಕ್ ಮಂಡೆ ಇಜ್ಜಿ, ಪುರಿ ಪೂರ ತಿಂತು ತುಲೆ. ಚಿನ್ನ ಪತ್ತು ಕೊಮ್ಮಿ ಚಿನ್ನ ಪತ್ತು ಚಿನ್ನ. ತುಲೆ ತುಲೆ ಪೂರ ಸಾನಿ ಅದು ತುಲೆ. ಸಣ್ಣ ತುಲೆ ಒಂಜಿ. ಬೇಗ ಪತ್ತು. ತುಲೆ ಪೆರ್ಗುಡೆ ಕೊಂಚ ಅಂಕರ ಸಣ್ಣ ಸಣ್ಣ ಬಾಕಿ ಇಂದೆ ಇಂಚಿನ ಆಂಕರ ಪೆರ್ಗುಡೆದ ಪುರಿ ಪುರ ಅದು ಪೋತುಂಡು ಸ್ವಂತ ಸೈತ ನೇರ ಗೊತ್ತು. ಮಂಡೆಲಿಜ್ಜಿ. ಅಂದಿ ಒಂಡೆ ಜೋಸ. ನಮ್ಮ ನೀರು ಪರന്നിಟ್ಟು ಅದ್ರದ. ಅಂದೆ ನಮ್ಮ ನೀರು ಪರಂದಟ ಆಗ್ತೀನಿ ಜನ ನಮ್ಕೊಂಡ್ ಪುರಿ. ನಮ್ಮ ನೀರು. ನೀರೇ ಜಾಂಡ ವಾಸನೆ ಬರ್ಕೊಂಡು ದೆಪ್ಪುಡೆ ಅವಲ ಹೂವೆಲ್ಲ ಬೆಲ್ಲ ವಾಸನೆ ಹಾಕೊಂಡು ಅವು ಈ ಮುಲ್ಪ ಒಲ್ಪ ಎಂಚ ಬೂರ್ದಿನ ಬೇಡ ಅಂತಲೇ ಬಂದಿಸ್ತುಂಡು ಬೂರ್ದಿನ ತುಲೆ ಮುಲ್ಪ ಒಂಜಿ ಮಾಟೆ ಬಂತದೆ ನತ್ತಲ ಐಬೋದು ಬೂರ್ದುನೆ ತುಲೆ ದುನೆ ಬೋ ಮುಂಗ್ ತಕ್ಕೊನೆ ತುಲೆ ಒಲ್ಪ ಪ್ಲೇನ್ ಮನ್ಪೊಳ್ದ ಅದಿಜ್ಜಿ. ಮಂಡೆ ಇಜ್ಜಿ ಆಂಡಲ ಇತ್ತ ಕೂಲಿ ತೋಜೊಂದುಂಡು. ಆಪೆಗ ಬಂದು. ತೂಲೆ ಅವು ಪುರಿ ಬೈದುಂಡು ಫುಲ್ ಚೋಳಿ ಪೂರ ಲಕ್ಕದು ಹೋತನೆ. ಚಿನ್ನ ಪತ್ತು ಬೇಗ. ಸಕ್ಕತ್ತುಂಡು ಅಬೆ ಸಣ್ಣಗೆ ತಿಂದ್ರೆ. ಕೊಣ್ಣಲಿ ಕೊಣ್ಣದು ಪಾಡ್ಲಿ ಅಲ್ಲ ಓ ನಾದು ಕಕ್ಕೆರ ಬತ್ತನ ತುಂದು ಇಡೀ ಪುರಿಯಾದ ಪೋತುಂಡು ಎಡ್ಡೆಲೆಗ ಓಲಡ ಪರ್ತಿತ್ತುಂಡು ನೀರು ಮಿನ ಪರ್ತದ ಶೀ ಸೀಕ್ ಬರು ನಮಕ್ ಯೂಸ್ ಇಜ್ಜ ಅಂಡ ಗುವೆಲ್ ಪೆರಡು ವಾಸನೆ ಬರು ಇಡೀ ಇಲ್ಲಿಡಿ ಐಕೋಸ್ಕರ ದಿತ್ತ ಅಂಚಾದ ಒಂಜಿ ಬಾಗೆ ನಮಕ್ ಪೂರ ಕಾಪರೇಷನ್ ನೀರು ಪರ್ರೆಲ್ಲ ಮೀರ ಪೂರ ಇಕ್ಕಲ ದಂಚರ ಆಣ ಬಂದಸ್ತು ನಾನು ಅಲ್ಪ ತುಲೆ ಒಂದು ಮಾಟೆ ಬಂತದ್ದು ಪೋದು ಬೂರ್ತೀನಿ. ಅಯ್ಯೋ ತುಯ್ನೆಟ ಅಂಡತ ಇದನ್ನು ವಾಸನೆ ಬಾರಿ ಜಾಲ್ತಿ ಬೆರ್ಕೊಡ್ದ ಮಂಡೆಚ್ಚಿ ಬೆರ್ಕೊಡ್ದ ಕಾಂಚಿ ಪೂರ ತೂದಾಂಡ ಅಲ್ಲ ಆತ. ಅಂದ ಅಂತಿಂತು ದಕ್ಕದ ಅಂಡ. ಕಬ್ಬುಣ ಅದು ಸಣ್ಣ ದೊಂಡಿ ಇಡೀ ಊರು ಕೆಣಂತೀರ ಮಾತು ಅಂತೀರಿ ಕಬ್ಬುಣಾತ ಅಂತ. ಸಣ್ಣ ಮಿತ್ತ. ಐಕ್ ಚೋಳಿ ಲೆಜ್ಜಿ ದಾಲೆಜ್ಜಿ ಏತ್ ಸಮಯ ಅಂಡ ಸೈತಿದ್ದು ಗೊತ್ತಿಲ್ಲ. ಇಡೀ ತುಯ್ನೆಟ ಅಂಡು ತುಯರ್ ತೆನಿಕಲ ಪೆರ್ಗುಡೆ ಗೊಂಜಿ ತಿಕ್ಕದನ ಜಾಗಣೆ ಪಾಪ ಯಾಪ ಬುಡ್ನೇರೆ ಗೊತ್ತು ಎಂಚ ಸೈತಿರ್ಲ ಗೊತ್ತಿಜ್ಜಿ ಎತ್ತು ಮಾಳ ಪೆರ್ಗುಡೆದ ಪುರಿ ಪುರ ಅದು ಪೋತುಂಡು. ಫುಲ್ ಪುರಿ ಆ ನೀರಿಡ್ಲ ಪುರಿ ಬೈದುಂಡು. ಚೀ ನೀರು ಮಾತ್ರ ಬರಲಿತ್ತು. ಅವು ವ್ಯಾಪ ನೆಂಕ್ಲೆ ಗೊತ್ತಿಚ್ಚತ ಅಂಚ ತುಲಿತೆ ಪೂರ ದಕ್ಕದ ಪೂರ ವಾಸನೆ ಪೂರ ಕುಡಿ ಬೆಜ್ಜಿದಲ್ಲ ಒಂಥರ ವಿಕೃತ ಅದು ಪೋತುಂಡು. ಅಯ್ಯೋ ದೊಡ್ಡ ಕೆರೆ ಅಂಚೇನೆ ತುಲೆ ಅವಿನಿತ ಪಾಡಿ ಬೋಣು ಇತ್ತು ದಡ್ಡ ಇತ್ತು ತಣ್ಣಗೊಂದು ಜಾಲಿ ಆಗ್ತದೆ ಬೆರ್ಗುಡದ ಆದ್ರೆ ಬರೋದು ಅಲ್ಲಿದ್ದು ತಣ್ಣಗು ತಣ್ಣು ಬಸ್ ಒಬ್ಬ ಕಂಡಕ್ಟರ್ ರೈಟ್ ಬಂದು ಅಂಚೆನೆ ಅಂಚೆನೆ ಈ ಲಾಗ್ ನೀಡಿ ಎಂಡ್ ಮಾಡ್ತದೆ. ನಿಕ್ಲಿಲ್ಲ ಈ ವಿಡಿಯೋ ಇಷ್ಟ please subscribe, like, share. Bye.